ಹಾಯ್ ಸೊಲ್ಮೆಲ್ ಮಾತ್ರೇಕ್ಲಾ. ಹಾಯ್ ಸೊಲ್ಮೆಲ್ ಮಾತ್ರೇಕ್ಲಾ. ಹಾಯ್ ಸೊಲ್ಮೆಲ್ ಮಾತ್ರೇಕ್ಲಾ. ಓಕೆ ಎಂಕ್ಲಾ ಇತ್ತೆ ತೂವಲಿ ಎನ್ನ ಯಾನ್ ಬೊಕ್ಕ ಎನ್ನ ಮರಿ ಸೈನ್ಯ ದೊಟ್ಟುಗು ಬಾಲ್ದಿ ಪತ್ತೊಂದು ದೂರ ಪಿದಾರ್ದ ಪಂಡ ತೋಟ ಪೋದು ಬಜ್ಜೆ ಪಿಜಿಕ್ಕ ಅಂದ್ ತೋಲೆ ಎನ್ನ ರೆಡ್ ಕಿನ್ನಿಲ್ ರೆಡಿ ಆತ ಬಜ್ಜೆ ಪಿಜರ ಅಚ್ಚು ಎಕಡ್ದು ಒಂದೊಂದುಲ್ಲಿ ಪುಯ್ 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 ಬಜ್ಜೆ ಬಜ್ಜಿಕ್ಕ ಅಂದ್ ದಾಯ ಪಂಡ ಆಯಕೊಂತಂತ ಚಿಲ್ಲರೆ ಕಾಸು ಕೊರ್ಪೇರು ಪಪ್ಪಾಯನ ಡಬ್ಬಿಗೆ ಪಾಡ್ರ ಇಜ್ಜಿ ಉಂಡೆ ಪಪ್ಪಿದಾಟ್ರ ಮಗ್ಗೆ ತಂಬೆ ಅಚ್ಚು ಅಂಚ ಪಿದಾಡ್ನತಿ. ಓಕೆ ಏತ್ ಖುಷಿ ಪಂಡದು. ಸೊ ರಜೆ ಇತ್ತು ನಾನು ಒಂಜಿ ದಿನ ಇಡೀ ತೋಟದ ಬಜ್ಜೆ ಬಜ್ಜಿ ಡಾಂಡು ಬೊಕ್ಕ ಅವೆರ್ದ ಬೊಕ್ಕ ಟೈಮೇ ಆಪುಜಿ ಬಲ್ಪಗು 8:30 ಪಿದಂಡ ರಾತ್ರಿ 8:30 ಆಪುನ ಇಲ್ಲ ಎತ್ತನಾಗ ಬೊಕ್ಕ ಬಜ್ಜೆ ಪಿಜಿಪ್ಪುನೇಪ ತೋಟ ಪೋಪುನೇಪ ದಾದ ಮನ್ಪೆರ ಏಪ ಟೈಮ್ ಇಪ್ಪುಂಡತ ಅಂಚ ಇನ್ನಿತ್ತೆ ಜೋಕುಲ್ಲ ಸ್ಕೂಲ್ ಹಿಡ್ದು ಬತ್ತದ ಅವರ ಪೂರಾಗ್ಲ ಎಂಚಿನ ತಿಂಡಿ ಚಾಯ ಪೂರ ಫಿನಿಶ್ ಕತಮ್ ಅದು ಇತ್ತೆ ರೆಡಿ ಆತೀರ. ಸೊ ಇತ್ತೆ ತೋಲಿ ಇಂಕ್ಲ ರೆಡಿ ಆತ ಮುಗುಲಿತ ಸೈಕಲ್ ಬರ್ಪೇರಿಗೆ ಮುಲ್ಪ ತೋಟೆಪ್ಪನ ಮುಲ್ಪ ಇಂಕ್ಲ ಒಂಜಿ ಜಸ್ಟ್ ಇಂಚ ಪಾಸ್ ಅಂಡ ತೋಟನೆ ನಲ್ಲದು ಮಸ್ತ್ ದೂರ ಪೋಡ್ದಿಜ್ಜಿ ಸೈಕಲ್ ಪಾತ ಬರ್ಪೇರಿಗೆ ಮುಗುಲು ಬಲೆ ಬಲೆ ಇತ್ತೆ ನಮ್ಮ ಪೋಯಿ ತೋಟೋಗು. ಸೊ ಮುಲ್ಪೆತ್ತೆ ತೋಲಿ ಎಂಕ್ಲ ಅಚ್ಚುತೆ ಬಜ್ಜೆ ಬಜ್ಜೆ ಒಂದು ಒಲ್ಲೆ ಮುಲ್ಪ ಆ ಎನ್ನಾಡು ದುಂಬೆ ಪಾರ್ವತ ಸೈಕಲ್ ಒಂಜಿ ಕಂಗದ ಮೊದಲು ನೂಕುದ್ದಿರ್ದು ಆಯ್ತು ಮುಲ್ಪ ಬಜ್ಜೆ ಬಜ್ಜೆ ಒಂದು ಒಲ್ಲೆ ಯಾನ್ ಬನ್ನಾಗ ಆಗ 2 ಸಾಲ ಬಜ್ಜೆ ಬಜ್ಜಿದ್ಲಾಂಡ್. ಸೊ ಇತ್ತೆ ಮುಲ್ಪ ತೋಲಿ ಇಂಬೆನಂದು ಎಂಕ್ಲ ಅಚ್ಚುನ ಕಿನ್ನಿ ಬಾಲ್ದಿಂದು ನಂದು ಅಚ್ಚುಗಿಂದ ಇರ್ತದೆ ಎಂಕ್ಲ ಬಾಲ್ದಿ ಆಗ ಮಸ್ತ್ ಇಷ್ಟ ಈ ಬಾಲ್ದಿನ ಬಜ್ಜೆ ಬಜ್ಜಿ ಪುನ ಪಂಡ ನೆಟ್ ಫುಲ್ ಆಯ್ಲೆ ಕೋನಿ ಮಲ್ಲ ಬಾಲ್ದಿ ನಡದಿರ್ದಿಪ್ಪತ್ತೆ ಯಾನ್ ಅವೇ ಕೋನದ ಪಾಡುವೆ ಬೊಕ್ಕ ಮಲ್ಲ ಬಾಲ್ದಿರ್ದು ಯಾನ್ ಪಾತೋದು ಗೋನಿಗೆ ಇಡುವೆ. ಸೊ ಇತ್ತೆ ಇನ್ನಿ ಮಲ್ಲ ಬಾಲ್ದಿ ಯಾನ್ ಯೂಸ್ ಮಾಡ್ತದಲ್ಲ ಅಂಚ ಎಲ್ಲೇ ಬಾಲ್ದಿರು ಫುಲ್ ಆಯ್ಲೆ ಕೋನಿ ಆಯನೆ ಕೊಡೋದು ಗೋಣಿ ಪಾಡೊಂದುಲ್ಲೆ ಮುಲ್ಪ ತೂಲಿ ನಿಕ್ಲೆಗೆ ಅಂದಾದ ತೋಜ ಒಂದುಲ್ಲೆ ಪಂಡ ಕೋಲ್ಚಿಯ ಒಂದು ಎಂಕ್ಲ ತೋಟು ನಡುಟು ಒಂಜೆ ಎಂಕ್ಲ ದಾದ ಕುಕ್ಕುದ ದೈ ನಡ್ತು ನಂಬೇರು ಆ ಕುಕ್ಕುದ ದೈ ಇಟ್ಟು ತುಲೆ ಒಂಚೂರು ಮಲ್ಲ ಆಯ್ತು ಈತು ಮಲ್ಲ ಆಯ್ತು ಎಂಗ್ಲ ಕುಕ್ಕುದ ದೈ ನೆಟ್ ಕೋಲ್ಚಿಯ ಉಂಡು ತುಲೆ ಕೋಲ್ಚಿಯ ಕುಲ್ಲುದುಂಡು ಸುಮಾರು ದಿನೋಡು ತೂವೊಂದುಲ್ಲ ಎಂಚನ ಉಂಡೋವು ನಿನ್ನೆ ತೆಂಬೆರಡ ಪಾನೋಡು ದೆಪ್ಪೆರ ದಾಯ ಪಂಡ ಅಂದಟ್ಟು ಚಿಯತ್ನೆ ಇಪ್ಪುನತೆ ಎಂದು ಜೋಕ್ಲಿ ಮರ್ದು ಪೂರ ಎಡ್ಡೆ ಆಪುಂಡು ಅಂಚ ಮುಲ್ಪ ತೋಲಿ ಎಂಕ್ಲ ಅಚ್ಚು ಆಂಡ್ ಆಯ್ ಕೋಡಿಗೆತ್ತಿ ಇತ್ತೆ ಎಂಕ್ಲ ಶ್ರೇ ಅಚ್ಚುನು ಮಾತ್ರ ಶ್ರೇಯುನು ಮಾತ್ರ ಯಾನ ಇಲ್ಲಡೆ ಬುಡ್ದು ಬತ್ತೆ ಜಾಲ್ಡುಗು ಬೋಂದುಲ್ಲೆ ಆಮೇಟ್ ದಾಯ ಪಂಡ ಎಂಕ್ ಶ್ರೇಯುನ ಒಂಜಿ ಚೂರು ಧೈರ್ಯ ಇಜ್ಜಿ ಅಯನ ಒಟ್ಟಿರತ ಬತ್ತನ ಬುಡಿ ರಡ್ಡು ಜನ ತೂನಿರ ಕಷ್ಟ ಆಪುನ ಎಂಕ್ 2 ಜನ ತೂವೊಂದು ತೂವೊಂದು ನಾನು ಬಜ್ಜೆ ಬಜ್ಜೋಡು ಆಪುನತ್ತ ಬೊಕ್ಕ ಈ ಎಂಕ್ಲ ಶ್ರೇಯಗ್ ಉಂಡತ್ತ ಮುಲ್ಪ ಎಂಕ್ಲ ತೋಳಿ ತೋಟ ನಡುಟು ಎಂಕ್ಲನ ಟಲ್ಪರ್ ಟ್ಯಾಂಕಿ ಉಂಡು ಎಂಕ್ಲ ನೀರು ಪಾಡ್ದು ಸ್ಪ್ರಿಂಕ್ಲರ್ ಪಾಡ್ದು ತೋಟ ಪಾಡ್ನು. ಸೊ ಈ ಟ್ಯಾಂಕಿಗೆ ಪುಲ ಇನ್ಕೋಂದಿಪ್ಪಿ ಬತ್ತದ ಅಂಚ ಏನು ಪನಿ ಜಾಗೃತೆ ಹೊಡಪುಂಡು ಐಕ್ ಎಂಗೆ ಎಲ್ಲ ಹಚ್ಚಿದಾರ ಡೇ ಜನ ಬರ್ತದೆ ಇನ್ನು ಬಜ್ಜೆ ಬಜ್ಜರ. ಬೊಕ್ಕ ಹೆಂಚಿನ ಪಂಡತೆ ಮೂಲೆ ಪೂರ ಒಂತ ಪಂತಿ ಬೇರೆ ಒಂದು ಉಲ್ಲೇರು ತೋಟದ ಎಂಕ್ಲ ಅಂಚ ಅದು ಒಂಚೂರು ಪಂತಿ ಕಮ್ಮಿ ತಿನ್ನೋದು ಅದು ಕರೆಕ್ಟ್ ತೋಜುಂಡು ನಾನೆಲ್ಲ ಮಸ್ತ್ ಪಂತಿ ಉಂಡು ಜಾಸ್ತಿ ಈ ಮಂಜಲ್ ಪೂದ ಪಂತಿ ಬರ್ಪಡತ್ತೆ ಅವು ಪೂರ ಮಸ್ತ್ ಉಂಡು ಅವು ಐಟೆ ಪೂರ ಹೊರ ಕಾರ್ಡ್ ಪೂರ ಅಂದು ಮಲ್ತು ತೂಡಾಪುಂಡು ಕಾರ್ಡ್ ಕೈಟ್ ಪೂರ ಅವರ ಐನ ಅಂಚೆ ಇಂಚೆ ಮುದೆಲ್ ಪೂರ ಬುಡು ಪೊಡ್ಪ ತೂಡಾಪುಂಡು ಬಜ್ಜೆ ಉಂಡ ಇಜ್ಜ ಅಂದು ಇಜ್ಜಿ ಪಂಡ ಇತ್ತಿರ್ಲ ಗೊತ್ತಾಪುಜ್ಜಿ. ಈ ಒಂಜಿ ಕಂಗದ ಮುದೆಲ್ಡು ತೋಲಿ ಎಂಕ್ ರಡ್ಡು ಮೂಜಿ ಕೊಡಿತ್ತನ ಬಜ್ಜೆ ತಿಕ್ಕಣೆ ಎಂಕ್ ಅಂದು ನಮ್ಮ ಪಂತಿ ಬರ ಮಸ್ತ್ ಉಂಡತ ಅಂಚ ಅದು ಏತ್ ಜಾಗ್ರತೆ ಮಂತ್ ಬಜ್ಜಿಡಲ್ಲ ನೆಟ್ ಒಂಜೊಂಜಿ ಬಜ್ಜೆ ಸೈಡ್ ಸೈಡ್ ಒರಿಪ್ಪುಂಡು ಅವು ಬೊಕ್ಕ ಕೊಡಿಪ್ಪುಂಡು ನೆಟ್ ತೋಲಿ ತೋಲಿ ಎಂಕ್ ಒಂಜಿ ಕರೆಕ್ಟ್ ತಿಕ್ಕಂಡು ಬೊಕ್ಕ ಒಂಜಿ ರಡ್ಡು ಒಯ್ತೆ ಒಯ್ತೆ ಅವು ಬೇರೆ ಪೋತು ನಡೀಕ್ ಅಂಚ ಅದು ಎಂತೆ ಪೆರ ಆಯ್ಜಿ ಎಂಕ್ ಎಂಕ್ ವಾರಡೊಂಜಿ ರಜೆ ಇಪ್ಪುಂಡತೆ ಆನೆ ಮಸ್ತ್ ಖುಷಿ ಆಪುನ ದಯಪಂಡ ಕೆಲಸ ಪೂರ ಕಂಪ್ಲೀಟ್ ಆಪುನ ಮನದ ನಿಂಗೆ ಡ್ಯೂಟಿ ಪೋನಾಗ ದಾದವರ ಒಂಜಿ ಖುಷಿ ದಯಪಂಡ ಎನ್ನ ಇಲ್ಲದ ಕೆಲಸ ಪೂರ ಫಿನಿಶ್ ಆದಿಪ್ಪುನ ಪಂಡದ ಎಂಕೈತೆ ರಜೆ ಇತ್ತನೇ ಫುಲ್ ಫಸ್ಟ್ಗೆ ಏನು ಬೊಲ್ಪ ಹೊಡ್ತು ಪನಿ ಬೇ ಬೊಲ್ಪು ಪನಿ ಆರಾಮ್ಸೆ ಲಕ್ವೆ ಅನ್ನ ದಯಪಂಡ ಏ ಪೊಲ ಡ್ಯೂಟಿ ಪೇರುಂಡು ಜೋಕ್ಲಿ ಸ್ಕೂಲ್ ಉಂಡು ಅಂಚೆ ಇಂಚೆ ಪಂಡದ ಸ್ಕೂಲ್ ಪೋಡು ಪಂಡದ ಏನು ಬೇಗ ಲಕ್ವೆ ಆಯ್ತಾ ಡ್ಯೂಟಿ ರಜೆ ಇತ್ತು ಮಾತ್ರ ಆರಾಮ್ಸೆ ಟೈಮ್ ಈತೇ ಬುಡ್ತು ಲಕ್ಕೋಡು ಅಂಚ ಪೂರ ಯೋಚನೆ ಮಲ್ಪುಜಿ ಆರಾಮ್ಸೆ ಎಂಕೆ ಏತ್ ಬುಡ್ತು ಇದ್ದರೋಡು ಆತ್ಬಿಡು ಗಟ್ಟಿ ಜೇತದ ಬೊಕ್ಕ ಆರಾಮ್ಸೆ ಲಕ್ಕದ ಬೊಕ್ಕ ಏನ ಇಲ್ಲದ ಬೇಲೆ ಪೂರವಾದ ತಿಂಡಿ ಚಾ ಮುಗಿ ಬೊಕ್ಕ ಯಾನ ಇಲ್ಲದ ಕ್ಲೀನಿಂಗ್ the ಬೇಲೆ ಸ್ಟಾರ್ಟ್ ಮಲ್ಪೆ ಇಲ್ಲದುಲ್ಲ ಇದೆ ಕ್ಲೀನಿಂಗ್ ಅದಿಪ್ಪು ಐರ್ದು ಇಲ್ಲಿ ಸುತ್ತಮುತ್ತ ಕ್ಲೀನಿಂಗ್ ಕುಂಟಾಡ್ದುನ ಬೊಕ್ಕ ಐರ್ದು ಕವು ಪೂರ ಫಿನಿಶ್ ಆಯ್ಬೇಕು ದಾನ್ಲ ಒಂಜಿ ವೆರೈಟಿ ಆದ ದಾನ್ಲ ಒಂಜಿ ರೆಸಿಪಿ ಮಲ್ಪೆ ಎಂಕ್ಲ. ಇಂಕ್ ವೆರೈಟಿ ರೆಸಿಪಿ ಮಲ್ತು ತಿನ್ಪುನ ಬಡ ಮಸ್ತ್ ಇಷ್ಟ. ಸೊ ಹಿಂಗೆ ಹೋಟ್ಲು ಹೋಗಿ ತಿನ್ಪುನಾಗಲ ಇಲ್ಲಲ್ದ ವೆರೈಟಿ ಮಂತ್ ತಿನ್ಪುನ ಮಂಡ ಇಷ್ಟ ಇಂಕ್. ಸೊ ಅಂಚ ಪೂರ ಅವು ಪೂರ ಆದ್ ಬೈಯಾಗ ಮಧ್ಯಾಹ್ನಕ್ಕೆ ವನಸಾದ ಪನೆ ಜೆತ್ತದ ಬೈಯಾಗ ಆರಾಮ್ಸೆ ಲಕ್ಕದ ಬಕ್ಕ ಜೋಕ್ಲು ಸ್ಕೂಲ್ ಪೋಯಿತ್ತು ಲೇತ ಬರ್ರ ಪೋಪೆಯಾನ ಇಜ್ಜಿ ಪಂಡ ಅಗ್ಲೇ ಅಗ್ಲೇ ಎಂಕ್ಲ ಒಂಜಿ ದಿನ ಸಂಡೆ ಮಿನಿ ರಜೆ ದಿಕ್ಕಡ ಮಸ್ತ್ ಬುಕ್ಕಲ್ಲ ಖುಷಿ ಆಪುನ ಎಂಕ್ಲ ಪಂಡ ಇಲ್ಲಲ್ಲ ಇಪ್ಪತ್ತೆ ಎಂಕ್ಲ. ಇಂಚಿನ ಕೊಡಿಪಿಲ್ ಬಜ್ಜಿ ಮಸ್ತ್ ಉಂಡು ಪಂಡ ಕರಿವಾರ ಬಜ್ಜಿನ ಬೈ ನಾಯರ್ ದುಃಖ ತೋಟ ಬರ ಸುಧಾ ಇಜ್ಜಿ ತುಲೆ ಇಂಚಿನ ಕೊಡಿಪಲ್ಲಿ ಬಜ್ಜಿ ಕೆಲವು ತಿಕ್ಕೊಂದುಂಡು ಇಂದು ಅಲ್ಲಲ್ಲ ಬಾಕಿ ದಿಪ್ಪುನತ್ತ ಅವ್ರಿಗೆ ಕೆಲವು ಗೊತ್ತಾಯ್ತು ಕೆಲವು ಈ ಪಂತ ನನ್ನ ನಡುಟೆ ಇಪ್ಪುನತ್ತೆ ನಡು ನಡುಟೆ ಪೂರ ಬಾಕಿ ನಾವು ಇಂಚ ಕೊಡಿಪ್ಪುಡು ಅವೇನು ಮುದೇಳ್ದಿ ಪೊಡ್ತು ನಡಪ್ಪುಡು ತುಲೆ ಡೈಲಿ ಒಂಜಿ ರೌಂಡ್ ಬತ್ತ ಬಜ್ಜಿ ಬಜ್ಜಿ ಬಜ್ಜಿದ ಆತ ಅದು ಕೊಡಿಪಲ್ಲಿ ಬಜ್ಜಿ ಇಪ್ಪುಜಿ ಬಟ್ ಒಂಜಿ ಎರಡು ಮೂಜಿ ದಿನ ಪೂರ ಗ್ಯಾಪ್ ಕೊರಡು ರಪ್ಪ ಕೊಡಿಪ್ಪುಡು ಅವು ಒಂಜೊಂಜಿ ನಡು ನಡುಟೆ ಇತ್ತರ ಗೊತ್ತಲ್ಲ ಪೂಜಿ ಬುಕೊಂತ ತೋಟ ಮಂಗೇರು ಬರ್ಪ ತುಲಿ ಇಂದು ಪೂರ ಮಂಗೆ ಒಯ್ತು ಆಡ್ದು ತುಲಿ ಭಾರಿ ಶೋಕುಡೆ ತೊಳ್ಳುದಲ್ಲ ನಿಂಚನೆ ನುಂಗಿ ಬಕ್ಕೊಂಡತ್ತ ಬಜ್ಜೆ ನುಂಗಿ ಬಕ್ಕ ತೊಳ್ಯಾರ ಬತ್ತ ಎಂಕ್ಲಿಗೆ ಬಜ್ಜೆ ಕಲೆಪುನ ಬೇಲೆ ಅಲ್ಲೋರಿತ್ತು ಸುಮಾರು ಒಂಜಿ ಬಜ್ಜೆ ಎಂಗ್ಲಿಕ್ಕಿಲ್ಲ ದೆಪ್ಪುನ ಬಜ್ಜೆ ದೆಪ್ಪುನ ಬೇಲೆ ಇಜ್ಜಿ ಪೂರ ಅವು ಒತ್ತು ಪಾಡ್ಲು ಬಜ್ಜೆ ದೆಪ್ಪುನ ಕೊರ್ಪುನ ಒಂಜಿ ಕಾಸು ಓರಿನಾತ ಬಜ್ಜೆ ಪಣಂದ ಹೋಯ್ತು ಆಡ್ಲ ಮಲ್ಲೆಜ್ಜಿ ಕಾಯಿ ಹೋಯ್ತು ಒಟ್ಟ ಕೂಡ ಅವು ಒಂಜಿ ಬೇಲೆ ರೈಟ್. ಇದು ಮಂಗಳ ಅಂದು ತುಲೆ ಮಂಗಳದ ಬಜ್ಜಿ ಏತ್ ಮಲ್ಲ ಇಪ್ಪುಂಡು ಪಂಡದ ಎಷ್ಟು ತುಲೆ ತೊಲೆ ಊರ್ದೇಡ್ದು ನಮ್ಮ ಮಂಗಳದ ಬಜ್ಜೆ ಪೂರ ತೊಲೆ ಮಲ್ಲ ಮಲ್ಲ ಇಪ್ಪುಡು. ಎಂಚ ಮೆಚ್ಚು ಬಚ್ಚ ಎಂಗ್ಲ ಅಚ್ಚು ಕಂಗು ಬರ್ತವೆ ಬಟ್ ಎಂಗ್ಲೆ ಅಚ್ಚೊಂಚೂರು ಅಚ್ಚು ಫಸ್ಟ್ ಹಿಡ್ದು ಬರ್ತದಲ್ಲ ಇಲ್ಲೇ ಪುನಃ ಒಂದ್ಸತಿ ನಾನು ವೀಡಿಯೋ ಮಲ್ಪೆ ಬರ್ತನಾಗ ಇದು ಬರ್ತನ ಅಚ್ಚು ಜಾದ ಬರ್ತದ ಬಡ ಬರ್ಚು ಬರ್ಚು ಇದನ್ನೊಂದು ಯಾನ್ ಸುಮಾರು ಸತಿ ಟ್ರೈ ಮಾಡ್ತೆ ಬಟ್ ಎಂಕ ಪೂಜಿ ನೇಪಂಡೆ ನಾನು ತೋರಲ್ಲ ಆಯ್ತಾ ಬರ್ಚಿ ನನ್ನ ಒಂಜಿ ದಿನ ತಾಟೋಡು ಕೈಕಾರು ಬೊಳ್ತನ್ನ ಬೋರ್ಚದ ಅತ್ತ ಅಚ್ಚು ಮೀನು ಬಿಟ್ಟೋಡತ್ತ ಖಂಡಿತ ಆಡೆ ಮುಟ್ಟ ಬರ್ತಾ ಒಂಜಿ ಕಿಲೋ ಎತ್ತು ಮಾಡುವೆ ಅಣ್ಣ ಧೈರ್ಯಜ್ಜಿ ಬೊಕ್ಕ ಮೇರ್ ನೆರ್ಪುರಿ ಹಿಂಗೆ ದಯಬಂಡ ಮಿತ್ತು ಬರ್ತೀರ ಬರ್ತವೆ ಕೂಡ ಅಲ್ತು ಫುಲ್ ಜರೋನ್ ಬರುವೆ ಪಕ್ಕ ಕಾರ್ದ ಚೋಲಿ ಪೂರ ಏನಪ್ಪ ಉಂಡ ಬೊಕ್ಕ 2 ದಿನ ಇಕ್ಕ ರಜೆ ಅವು ಶಾಲೆಗೆ. ಓಕೆ ಇತ್ತೆ ಒಂಚೂರು ಬಚ್ಚಿನ ಎಂಕ್ಲೆಗ ದಯಬಂಡ ಸಾಧಾರಣ ಆಂಡ್ ಅರ್ಧ ಮುಕ್ಕಾಲು ವಾಸಿ ಎಂಕ್ಲೆ ಬಜ್ಜೆ ಪೆಜ್ಜಿದಾಂಡ್ ಅಚ್ಚುಲ ಮಸ್ತ್ ಹೆಲ್ಪ್ ಅಂತ ಎಂಕ್ ಬಜ್ಜಿಯರ ಬಜ್ಜೆ ಅಂಚ ಬೇಗ ಬೇಗ ಮುಗಿಂಡು ನಾನು ಒಂಜಿ ಕಾಲು ವಾಸಿ ಬಾಕಿ ಉಂಡು ಆ ಕೋಡಿದ ಅವೊಂಜಿ ಆತುರ ಪಾಸ್ ಆತು ಮತ್ತು ನನ್ನ ಬಜ್ಜೆ ಪೂರ ಬಜ್ಜಿದ ಎಂಕ್ಲ ಗೊಂಡು ದಿಡ್ದು ಅಂಚನೆ ತೋಲೆ ಅರೆಸ್ತ ಮಿತ್ತು ಟಲ್ಪರ್ ಸೋಲಾರ್ ಬಜ್ಜೆ ಒಂದು ಎಂಕ್ಲ ಸೋಲಾರ್ ಮಲ್ತು ಈ ಸತಿ ಅವೇನು ನಿಕ್ಲೊಟ್ಟಿಗೆ ವೀಡಿಯೋ ಶೇರ್ ಮಲ್ತದೇನು. ಸೊ ಆಯ್ತು ನನ್ನ ಕೊಂಡೋದು ಪಾಡೋಡು ಅವು ಎಂಕ್ಲ ಬರ್ತಿರೋದೆಲ್ಲ ಫೆಸಿಲಿಟಿ ಇಜ್ಜಿ ಜಸ್ಟ್ ಇಂಚ ರ್ಯಾಕ್ ಗೊಂಚಿ ಅಡ್ಡದು ಹಿಡ್ದು ಆಯ್ತು ಮಿತ್ತು ಬರ್ತು ನಾವು ಅಚ್ಚುನ ಪೊಪ್ಪನೆ ಕೊನೋದು ಪಾಡೋಡತ್ತೆ ಆತು ಪೂರ ಮಲ್ಲ ಸಾಧನೆ ಮಲ್ಪರೆ ಎಂಕ್ಲ ಪೋಪುಜ. ಸೊ ಎಂಕ್ಲ ಜಸ್ಟ್ ಪೆಜ್ಜಿದಿಡ್ನ ಮಾತ್ರ ಇದು ಕರೆಕ್ಟ್ ಟೈಮ್ ಎಂಕ್ಲ ಚೂರು ಬೇಗ ಬತ್ತುರ ಫುಲ್ ಕಂಪ್ಲೀಟ್ ಆಯ್ತು ಒಂಜಿ ಮೂರುವರೆ ಅಂದಾಜು ಎಂಕ್ಲ ತೋಟ ಬತ್ತುದುರ ಇತ್ತು ಬಿಡ್ತು ಫುಲ್ ಕಂಪ್ಲೀಟ್ ಆಯ್ತು ಎಂಕ್ಲ ಬಜ್ಜೆ ಬಜ್ಜಿದ ಚೂರು ಲೇಟ್ ಆಂಡ್ ಬೊಕ್ಕ ಇಂತ ಸ್ಕೂಲ್ ಪೈರತ್ತಂಡ ಜೋಕ್ಲತೆ ಬರ್ರ ಸ್ಕೂಲ್ ಪೋದು ಬತ್ತದ ಪುರ ಆನಾಗ ಮಸ್ತ್ ಲೇಟ್ ಆಂಡ್. ಓಕೆ ನನ್ನ ಇಲ್ಲಾಗ ಪೋಯ್ ಬಲಿ ಅಚ್ಚು ಸುಸ್ತಾಂಡ ಇತ್ತೊಂಜಿ ಬೊಂಡತಿ ಕೊಡಿತ್ತನತ ನಮ್ಗೆ ಹರಿಯರ ಅಚ್ಚು ಬನ್ನೊಂದುಲ್ಲೇ ಅಲ್ಲಿ ತಾರೆಡು ಬೊಂಡೋಂಡತ ದೆಪ್ಪು ಕಂದು ಶ್ರೇವಲೆ ಶ್ರೇಯ್ ಒಂಜಿ ರೌಂಡ್ ಬತ್ತೆ ಎಂಕ್ಲೊಟ್ಟಿಗು ಬೊಕ ಕುಯ್ ಕುಯ್ ಬುಲ್ಪೆರ ಶುರು ಅಂತ ಎಲ್ಪ ನನ್ನ ಈಡೆಗ್ ಎಂಕ್ಲ ಈ ವೀಡಿಯೋನ ಮುಗಿಪೋರೊಂದುಲ್ಲ ನಾನು ನೆಕ್ಸ್ಟ್ ನನೊಂಜಿ ವೀಡಿಯೋ ದೊಟ್ಟುಗ ತುಕುಗೋ ಅಡೆ ಮುಟ್ಟಗು. ಹಾ ಓಕೆ ಅಡೆ ಮುಟ್ಟ ಆಯಗ ಬೆಚ್ಚದ ಬಂಡ ಆಯನ ತೋಟೋಡು ವೀಡಿಯೋ ಮಲ್ತು ಜಿಂದಿದ್ದೆ ತುಲೆ ಕೋಪಡು ಕುಲ್ಲುದೆ. ಓಕೆ ಅಡೆ ಮುಟ್ಟ ಕಾತೋದು plate take care bye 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 bye.